ಈ ನಮಸ್ಕಾರ ಮಾತೆರೆಗ್ಲ. ಇನಿ ವೀಕೆಂಡ್ ಅಂಚೆತೆ ನಮ್ಮ ನಿಶಾನಡೆ ಬತ್ತ ತಿರ್ತು ರಿಸೆಪ್ಷನ್ ಡುಲ್ಲ. ಸಾಗರಕ್ಕೆ ವೇಟ್ ಮಲ್ಪುನಾರ್, ಗಾಡಿ ಪಾರ್ಕ್ ಮಲ್ಪರೆ ಪೋತೆರ್. ಅಂಚ ಅಂಚ ಇನಿ ಒಂಜಿ ಏನ ಗೆಟ್ ಟುಗೆದರ್ ಅಕ್ಲ್ನ ಇಲ್ಲಡ್. ಅಂಚೆ ನಮ್ಮ ಇಲ್ಲಡ್ ಪೂರ ರೆಗ್ಲ ಒಂಜಿ ವಾರರ್ದಿಂಚ ಶೀತ ಜ್ವರ ಪೂರ ಎನ್ನ ನನಲ ರನ್ನಿ ನೋಸ್ ಅಂಚೆನೆ ಉಂಡು. ಬೊಕ್ಕ ಕೆಮ್ಮ ಉಂಡು ಮಸ್ತ್. ಇನಿ ಒಂತೆ ಓಕೆ. ಅಂಚೆನೆ ಪಿದಯಿ ಮಸ್ತ್ ಬರ್ಸಲ ಬರೊಂದುಂಡು. ಅಂಚ ಅಂಚ ಇನಿ ಒಂಜಿ ಥೀಮ್ ಪಾರ್ಟಿ ಗೆಟ್ ಟುಗೆದರ್ ಪಂಡ ಸ್ನ್ಯಾಕ್ಲ ನಮ್ಮ ಫ್ಯಾಮಿಲಿ ಔಟ್ಫಿಟ್ಲ ಸೇಮ್ ಉಪ್ಪೊಡು. ಅಂಚ ಎಂಕಲ್ ಬ್ಲೂ ಗೆತೊಂದ. ಅಂಚ ಅಂಚನೆ ಬೊಕ್ಕ ಒನ್ ಡಿಶ್ಲ ನಮ್ಮ ಮರ್ವೈ ಸುಕ್ಕ ಪಾಯಸ ಪೂರ ಮಲ್ದ ತೂವೊಡು. ಒರಿ ಒರಿಯನ ಒಂಜೊಂಜಿ ಡಿಶ್ ಉಪ್ಪುಂಡು. ಅಂಚ ವೆಯ್ಟ್ ಮಲ್ತೊಂದುಲ್ಲ. ಅಂಚನೆ ಯಾನ್ ಬಯ್ಯ ಬತ್ತುದು ಅಂತ ಹುಷಾರಿಜ್ಜಂಡ್, ಪೂರ ವಾಮಿಟ್ ಮಲ್ತೆ. ಮೈಗ್ರೇನ್ ಸ್ಟಾರ್ಟ್ ಆದ್ ಇತ್ತೆ ಜೋರು ಬಡ ಉಂಡು. ಫಸ್ಟ್ ಪೋದ ದಾಂಡ್ಲ ತಿನೋಡು. ಸಾಯಿ ಹಾಯ್ ಮಲ್ಪೆರಿಗೆ. ಆ ದಾದನ ದೀತೆರ್ ರಿಸೆಪ್ಷನ್ ಏನ ಅವು ತೋಜವು ನೀರು ಕ್ಲೀನ್ ಮಲ್ದುಜೆರ. ಸಾಯಿನ ಸಾಯಿನ ಸಾಯಿನೆಲ್ಲ ಬ್ಲೂ ಅತ್ತೆ ಅಂದೆ. ರಿಸೆಪ್ಷನ್ ಶೋಕೊಂಡು ಫುಲ್ ಗ್ರೀನ್ ಗ್ರೀನ್ ಪೂರ ಪ್ಲಾಂಟ್ಸ್ ಪೂರ ದೀತೆರ್. ಮುಲ್ಲುಂಡು ಪ್ಲಾಂಟ್ಸ್. ಬತ್ತೆರ್ ಮೊಕುಲು. ಎಂಕಲ್ನ ಫ್ಯಾಮಿಲಿ ಪೂರ ಬ್ಲೂ ಬ್ಲೂ ಉಲ್ಲ, I mean ಮೇರ್ಲ ಬ್ಲೂ. ಒಂದು ವೈಟ್ ಥೀಮ್ದ, ಒಂದು ಗ್ರೀನ್ the, brown, ಒಂದು ಯೆಲ್ಲೋದ, ಒಂದು ಬ್ಲೂದ, ಒಂದು ರೆಡ್ the. ಇನಿ ಊರ್ದ ಸ್ಟೈಲ್ ಗಂಜಿ ಊಟ, ಚಟ್ನಿ, ಬೊಕ್ಕ ನಮ್ಮ ಸೀ ಫುಡ್ ದಂಡಲ ಆಜಾದಿನ ಪುರ. ಅಂಚ ಅಂಚ ಇಂದು ನುಂಗೆಲ್ ಚಟ್ನಿ ಬೊಕ್ಕ ಜೆಂಜಿ ಸುಕ್ಕ ಹೇಮಕ್ಕ ಮಂದಿನ. ಇಂದುಲ ಹೇಮಕ್ಕ ಮಲ್ದಿನಿ. ಏನ ಚಟ್ನಿ ಅಕ್ಕ? ಇಂದು ಕುಕ್ಕು ಚಟ್ನಿ, ಒಕ್ಕುಡು ಚಟ್ನಿ? ಕುಡು ಚಟ್ನಿ, ಕೊಲತ್ತೂರು ಚಟ್ನಿ. ಕೊಲತ್ತರು ಚಟ್ನಿ, ಕೈಟ್ ಪಾಯಸ ಅಮ್ಮ ಮಂದಿನವು. ಇದು ಬಾಯ್ಲ್ಡ್ ಎಗ್. ಇಂದು ನಮ್ಮ ಚೇತನಕ್ಕನ ಮಲ್ದಿನತ್ ಕಂದಿನ ಸ್ಪ್ರಿಂಗ್ ರೋಲ್. ಇಂದೇರು ಮಲ್ದಿನಿ? ಮಲ್ದಿನ ಮಲ್ದಿನ, ಓ ಸುಷ್ಮಾ ಮಲ್ದಿನಿ. ಆ ನಿಶನ ಸುಕ್ಕ ಮಿಸ್ ಆತಂಡ. ಇಂದು ಅಮ್ಮ ಮಲ್ದಿನ ಮರ್ವಾಯಿ ಸುಕ್ಕ. ಇಂದು ಲಿಕ್ಕಿನ ಲಿಕ್ಕಿನ ಅತ್ ಇಂದು ಲಿಕ್ಕಿನ ಅಮ್ಮ ಮಲ್ದಿನಿ ಮೀನ್ ಫ್ರೈ. ಬೊಕ್ಕ ಮೂಲ್ದದ ಉಂಡು, ಒಂದು ಖಾಲಿ ಆತು. ಬೊಕ್ಕ ನನದ ಗಂಜಿ ಬಾಕಿದ ಆ ಒಂದುಂಡು. ಕೋರಿ ಸುಕ್ಕ ಬೆಚ್ಚ ಒಂದುಂಡು. ಆ ಕೋರಿ ಪುಳಿ ಮುಂಚೆ ಸುಕ್ಕನ. ಹಾ ಅಟ್ಲೆ ಪಿದೈ ಕಡದು ಕ್ಲಾಸ್ ಗೋರಾ ಗೋರಿ. ಏನಲ್ಲ ಗೋಡ್ ಬರುಲಿ. ಏತ್ ಪದ್ಯ ಉಂಟು. ಹೆಚ್ಚಿನ ಊರು. ಈ ಕುಲ್ದವಳೆ ಬಂದಿದ್ದ ಅಂದ್ರೆ ಗೇಮ್ ಕ್ಯಾನ್ಸಲ್. ಈಗೆಲ್ಲ ಒಂದಾಡಲ್ಲ ಟ್ಯಾಲೆಂಟ್ ತೋಜವಚ್ಚ ಅಮ್ಮ ಉಂಟೆ. Come on, Raj. Come on, Rajesh Anna. ಜಾಸ್ತಿ ಮಾಡಿದ್ರೆ ಕನ್ನಡ ಪದ್ಯ ಆಡುದು, ಕನ್ನಡ ಪದ್ಯ. ಸೋನಿಯೇ ಸೋನಿಯೇ. ಕಿಶನ್ ಅನ್ನ ಸೋನಿಯೇ. ಸೋನಿಯೇ ಸೋನಿಯೇ. ಇಷ್ಕ್ ಇಷ್ಕ್. ಇಷ್ಕ್ ಇಷ್ಕದ ಇಷ್ಕ್ ವರ್ಡ್ ಬರ್ತದೆ. ಏನಪ್ಪ ಇದು ಇಡೀ ದಿನ ಅವೇನಿಗೆ ಏನೊಂದು. ಈ ಕನ್ನಡ. ಇಷ್ಕ್ ಇಷ್ಕ್ ಇಷ್ಕ್. ಯಾರಂದ್ರೆ ನಿನ್ನ ಬೊಕ್ಕ ಬಂತೆ. ಇಜ್ಜಿ ಇಜ್ಜಿ, ಇಷ್ಕ್ ಇಷ್ಕ್ ಪನ್ನ. ಹೆಂಗ್ ಗೊತ್ತಿದೆ ಇಷ್ಕ್? ಗೊತ್ತು ನಿಮಗೆ? ಇಷ್ಕ್ ಇಷ್ಕ್. ಗೊತ್ತುಂಟಾ? ಪಲ್ಲ ಹಾ ಪಲ್ಲ. ಯಾ ಈ ಮೊಬೈಲ್ ದೇವೆ ಕಿಶನ್. ಎಂತ ರೆಕಾರ್ಡಿಂಗ್? Next next. ಈ ವಿಡಿಯೋ. इश्क हुआ, कैसे हुआ? ಅವೆ ಅವೆ ಅವೆ. ನೆಕ್ಸ್ಟ್. ಮೇರ್ ಮೇರ್ ಪಾಸ್. ತೆಗೆದು ಹಾಕಿದೆ. ಯಾರ ಜಮನ हसीनों का दीवाना. ನಾಟಕದ ಡೈಲಾಗ್. ಕನ್ನಡ ಪದ್ಯ. ಏ ಅವು ತಪ್ಪಿಗೆ, ಅವು ತಪ್ಪಿಗೆ ಅನ್ಕೊಂಡೆ. ಕನ್ನಡ ಪದ್ಯನಾ? ಆರು ಆರು ಆರು. ಹಾ? ಹೂಗೆ. अक्कियों से गोली मार, अक्कियों से गोली मार. अंको अंको में इशारा हो गया. इशारा. ಪ್ಯಾರಿ ಎಂಬಾಗ. ಇಶಾರ ಆಗ್ತದೆಯಾ? ಇಶಾರ. हाँ, प्यार हुआ. कैसे हुआ, क्या हुआ? ಬರ್ಬೋದು ಬೇಗ. तुझे लापून हे लापून घे प्यार. इश्क हुआ, बिस्क हुआ. ಕೇರಳ ಕೇರಳ. ಇಕರಾರ್. ಈತ ಸುಲಭ ಸುಲಭದ. ಇರಿ ಇರಿ. है सुहाना यहाँ कल क्या हो किसने जाना। प्यार का दीवाना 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 प्यार का परवाना हंसता है मुझको प्यार में पड़ जाना मुश्किल है प्यार तेरा बच के जा। एक हसीना थी हसीना हसीना दिलरुबा मिले तो दिल जवा हो गया। मन हसीन दिलरुबा। नैनों में सपना सपनों में सजना सजना में दिल आ गया ओ सजना में दिल आ गया। सपनों में सजना सजना पे दिल आ गया सजना पे दिल आ गया। ಅರ್ನ ಸಾಂಗ್ ಆಂಡ. आओ गोर. ಐತೆ ರಾಜೇಶ್. ಖುಷಿಗೆ. ಭಾರಿ ಖುಷಿ. ಭಾರಿ ಖುಷಿ ಮಾರ್ರೆ ನನ್ಗೆ ನನ್ನ ಹೆಂಡ್ತಿ ಕಂಡ್ರೆ. ಒಂದು ಚೂರು ಕೋಪ ಬರಲ್ಲ. ನಿಜಾನ? ಹೌದಾದಿ ಸಾಂಗ್. ಭಾರಿ ಖುಷಿ ಮಾರ್ರೆ ನಂಗೆ ನನ್ನ ಹೆಂಡತಿ ಕಂಡ್ರೆ. ಇಲ್ಲ, ರಾತ್ರಿ ಕುಡ್ಕೊಂಡು ಬಂದ್ರೆ. ಆ, ವೈಫ್. ಭಾರಿ ಖುಷಿ ಮಾರ್ರೆ ನನ್ಗೆ ನನ್ನ ಆ, ಹೆಂಡತಿ ಎನ್ನ? ಇದು ರಾಜೇಶ್ ಅಣ್ಣ. ಬರೆಯುವುದಿಲ್ಲ ನಾನು ಕುಡ್ಕೊಂಡು. पगला है, समझाने से समझे ना, ये पगला है। याद आ रही है, तेरी याद आ रही है। ಓಕೆ, ನಿಕ್ಲೆಗಿತ್ತು ಯಾವ್ದು ಬಂದ್ಲೆ? ಸರಿ ಪಲ್ಲೆ. ದೀವಾನ ದೀವಾನ. ಉಡಿ ಉಡಿ ಜಾಯ್ ದೀವಾನೆ. ಆ, ನನ್ನ ಎದೆಯೆಲ್ಲ ಡವಡವ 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 ಕೇಳಮ್ಮ. ಕಲ್ಲೇಟಿಗಿಂತ ನಿನ್ನ ಕಣ್ಣೇಟು ದಡದಡ ನಡುಗಿದೆ ಗಂಗಮ್ಮ. ಎದೆಯೆಲ್ಲ